ಅಂಚೆ ನಡೆದದು ಅಜ್ಜಿ ನನ್ನ ಬರ್ತಿಗೊಂಡಿತ್ತೇವೆ ದಯಪಂಡ ಪುಲ್ಲಿ ಉಳ್ಳೆ ಒಟ್ಟಿಗೆ ಪುಲ್ಲಿ ಇತ್ತಂಡಲ್ಲ ಯಾನೊಂಚೂರು ಕಾಮಿಡಿ ಪಾತ್ರ ಒಂದು ಅದೊಂದು ಪಾತ್ರ ಒಂದು ಕಾಮಿಡಿ ಪಾತ್ರ ಜಾಸ್ತಿ ಅಂಚೆ ನಡೆದು ನಾನು ಅಜ್ಜಿಲೆ ತೊಂಪೊಂದಿತ್ತೇವೆ ಅಂಚೆನ ಒಂದಿನ ರೈಲ್ವೆ ಸ್ಟೇಷನ್ ಕಾಂಜಂಗಾಡ ಬರೀತೀನಿ ರೈಲ್ವೆ ಸ್ಟೇಷನ್ ಕುಳ್ಳುದಿಲ್ಲ ರೈಲ್ ಬಲ್ಲಿ ಲೇಟ್ ಆಗೋಣ ಇಂಕ್ಲ 5 ಗಂಟೆಗೆ ಹೋತು ರೈಲ್ ಬಲ್ಲಿ ಲೇಟ್ 7 ಗಂಟೆ ಆಗೋಂತೇವೆ ಅಂಚೆ ಒಂಜಿ 6 ಗಂಟೆ ಅನ್ ಪುರ್ತು ಅನ್ನಕ 6 ಗಂಟೆ ಬರ್ತೀಯ ಒಂದು ಅನ್ನಕ ಒಂಜಿ ಸೌಂಡ್ ಕೇಂಡು ಅಂಚೆ ಕೇಂಡು ಅಜ್ಜಿ ಬಂಡ್ರ ನಮಗ ಇದು ರೈಲ್ ಬತ್ತ ನಾನು ಸೌಂಡ್ ಕೇಂಡು ಯಾನು ಮೇನೇಜ್ ತೂಯೆ ಬಕಲ ಯಾನೊಂಜಿ ಆ್ಯಕ್ಷನ್ ಬಂದ್ರೆ ರೈಲ್ ಬತ್ತ ನೋಡಿ ದರ್ಗೇನುಜಿ ಹೊರಗೆ ಏನಿತ್ತೆ ಅಂದ ಬರೋನುಂಡ ದೂರಾಡ ಯಾನಾಡಿಗೆ ಒಂದು ಬುಡಿಯೆ ವಿಕೆಟ್ ಮೂಳುಂಬಿ ರೈಲ್ ಬಿಡ್ ನಮ್ಮೇನ ಬರ್ಪುನ ರೈಲು ಒಯ್ತೆ ಬರೋಡು ತಿರ್ತಿ ಬರೋಡು. ನಮಸ್ಕಾರ ಎನ್ನ ಮಾತ ಅನ್ನ ಕನಕ್ಲಿ ನಿಖಿಲ್ ಎನ್ನ ವೀಡಿಯೋನ ಸುರುತುಪುನಂಡ ಎನ್ನ ಚಾನಲ್ ಕೆಂಪು ಬಟನ್ ಉಂಟು ಐನೊಂಜಿ ಒತ್ತು ಸಬ್ಸ್ಕ್ರೈಬ್ ಮಲ್ಪಲಿ ಅಂಚನೆ ಗಂಟೆಲ್ಲ ಬಿಟ್ಟಲಿ ಅಂಚನೆ ನಿಖಿಲಿ ಇಷ್ಟ ಅಂಡ ಈ ವಿಡಿಯೋ ಅಕೇರಿಗೆ ಲೈಕ್ ಮಲ್ಪಲಿ ಅಂಚನೆ ಅಕೇರಿ ಮುಟ್ಟಿ ಈ ವಿಡಿಯೋನ ತೂಲಿ ಅಂಚನೆ ಈ ಲಿಂಕ್ ಮಾತಾಡಿ ಕಡಪ ನಿಖಿಲ ವಾಟ್ಸಪ್ ಗ್ರೂಪ್ ಅಂಚೆ ಮತ್ತೆ ನೈಟ್ ಮಾತಾ ಕಡಪುಡ್ಲಿ ಅಂಚನೆ ಕಮೆಂಟ್ ಮಲ್ಪಲಿ ದಾಲ್ ಇತ್ತು ಪಂಡ್ರೆ ಕಮೆಂಟ್ ಮಲ್ಪಲಿ ಅಂಚನೆ ಬಳಿ ವಿಡಿಯೋ ಶುರು ಮನ್ಪ ಒಂದೊಂಜಿ ಭಾರಿ ಮಲ್ಲ ವಿಷಯ ದಾದ ಬಂಡ ಪೂಕಿ ನಮಗೆ ಮಾತೆರೆಗಳು ಗೊತ್ತುಂಟು ನಮ್ಮ ಮಾತೆ ಮುಖ್ಯವಾದಿತ್ತೆ ಆನುಗಳ ವಿಷಯ ಪಾತಿರೋದಂಡ ಈ ಒಂಜಿ ವಿಷಯಾనికి ಏನ ನಮ್ಮ ಈ ತೆಲಿಗೆ ಬರೋದು ಅನ್ನೊಂದೊಂಜಿ ಪೋಡಿಗೆದವಳು ನಮಗೆ ಧೈರ್ಯ ಕೊಟ್ಟು ಅಂಚನೆ ಧೈರ್ಯದವಳು ಪೋಡಿಗೆ ಕೊಟ್ಟು ಅಂಚಿನ ವಿಷಯ ದಾದ ಪಂಡ ಆನುಲ್ನ ವಿಷಯ ಪೊಣ್ಣುಲ ವಿಷಯ ಪಕ್ಕ ಅನ್ಕ ಆನುಲ್ ಮುಖ್ಯವಾದ ಜಾಸ್ತಿ ಈ ಕ್ರಿಯೆಯಲ್ಲಿ ಮಂತೊಂದು ದಾದ ಪಂಡ ಕೆಲವೇರು ಕಾಂಡಲ್ ಅಕ್ಕಲಕ್ಕನೆ ಒಂಜಿ ಸೌಂಡ್ ನೋವು ಇಲ್ಲದಕ್ಕೆ ಮತ್ತೆ ಲೇಟ್ ಅದಲ್ಲ ಕೊನಾಂಡ ಮಗನಕ್ಲಾವಡು ಬುಡಿದಿನಕ್ಲಾವಡು ಇದನ್ನ ಹೆಂಚಿ ಸಾಮಾರಿಂದ ಹೆಂಚಿ ಕಾಂಡೆ ಗಂಟೆ ನರಕ ಬರ್ತನೆ ಸಾ ನೇರ್ಪುನಂಚಿನ ಅಭ್ಯಾಸ ಪಂಡ ಅಲ್ರಾಮ್ ಬುಡ್ಚಿ ಐಟೆ ಕೆಲವರು ಹೆಚ್ಚಾರಾಮ್ ಕೆಲವರು ಕಾಂಡೆ ಜಾಸ್ತಿ ಬರ್ಪುನಂಚಿನ ಅಭ್ಯಾಸ ಕೆಲವರಿಗೆ ಕೆಲವರಿಗೆ ಇಡ್ಡಿ 24 ಗಂಟೆ ಬಿಡೊಂದು ಪೇರು ಬಿಡ್ಲಿ ಈ ಮೊಳ್ಳಾಕ್ಲಿ ಮಧ್ಯಮೆ ಏನಾಕ್ಲಿ ಮತ್ತು ಒಂಜಿ 5 ವರ್ಷ ಕರಿಯನಾಕ್ಲಿ ಮತ್ತು ಜಾಸ್ತಿ ನೆಟ್ ಗೊಬ್ಬೊಂದು ಪೇರು ಪಂಡ ಮಾತ ದಿಕ್ಕಿಡ್ಲಂದು ಒಂಜಿ ಉಪ್ಪುನೇ ಪಂಡ ಭಾರಿ ಒಂಜಿ ಖುಷಿ ಆಯಿತು ಆನುಲಿ ಅಂಜನಾಕ್ಲಿ ಮುಖ್ಯವಾದ ಪಂಡ ಉಂಡ ಕೆಲವೇರು ಉಂಡ ತೈಟು ಗಮ್ಮತ್ ಮಲ್ಲ ದಾದ ಪಂಡ ಕೆಲವರು ಒಂಜಿ ಮೊಲ್ಲ ಜನ ಅದು ಬತ್ತು ಪಾತೆರ್ನ ಕುಲ್ಪೇರು ಮುಖ್ಯವಾದ ಕೆಲವರು ಸರಿ ಎಂದ ಮಾರ ಇಂಚ ಅಂಚ ಬುದ್ಧಿವನ್ನು ಕುಲ್ಪೇರು ಅಂಚ ಮಲ್ಪರ ಬಲ್ಲಿ ಮಾರ ಇಂಚ ಮಲ್ಪರ ಬಲ್ಲಿ ಅಂಚ ಮಲ್ಪಡು ನಿಂಗೆ ತಾನೇ ಗೊತ್ತಿಜಿ ಈತ ಮಲ್ಲ ಆತ ಅಂಚಿನ ಟೈಮ್ ನೋಡಿ ಕೆಲವರು ನೇನು ಬಿಡುದ್ದೆ ಆಕಳನ್ನ ಆ ಮೊಳ ಪಾತೆರ್ನ ಟುಸ್ಕಮಂತ ಕುಲ್ಪೇರು ತಾಯ್ಪಣ ಅಂದೊಂಜಿ ಆಕಳಿ ಮೊಳ ಬುದ್ಧಿ ಬಂದ ಅಂದೊಂಜಿ ಬುಡ್ಡೆ ಆಕಳಿ ಬಾಕ ಪಾತಿದೆ ಎಡೇರು ಮಾರಿ ಸಂತೆದ ಎಟ್ಟ ಮತ್ತ ಪಂಡದ ಅಸಲ ಅಂತ ಪಾತೆರ್ನ ಮೂಲೆ ಪಾತೆರು ಎದುರುಡು ಪಾತೆರು ಜಿರು ಎದುರುಡು ಪಾತೆರು ನಾಡು ಅಕ್ಲ ಪಾತೆರ ಆಪಿಜಿ ನಮಗೆ ಕೈಗೋಸ್ಕರ ನೆಟ್ಟು ಪಾತೆರ ನಾಡ ಅಕ್ಲಿ ಬಾಕ ಮನಿ ಪಿಜರ ನೆಕ್ಟ್ ಅಕ್ಲೇ ಪಾತೆರ ರಬ್ಜದ ಅಡೆಗೆ ಸೈಲೆಂಟ್ ಈ ಧೈರ್ಯದ ವಿಷಯ ಪನ್ನಾಗ ದುಂಬುದ ಕಾಲಡ ಮಾತ ದುಂಬುದ ಕಾಲಡ ಈ ಬೈಕ್ ಕಾರದಲ್ಲ ನಡತದೆ ಪೋಡು ರೋಡ್ ಹುಡುದು ಅಂಜನ ರೋಡ್ ನಡತ ಪೋಪು ನಂಜಿನ ಟೈಮ್ ಮಾಡಿ ಮೊಳಮಳ ತಾರಿ ಗೋಳಿದ ಮರ ಮತ್ತು ಇತ್ತ ಮೊಳಮಳ ಸೈತಾನಗಳು ಮತ್ತೆ ಒಪ್ಪು ಗೋಸ್ಟ್ ಸ್ಪಿರಿಟ್ ಆತ್ಮಗಳು ಮತ್ತೆ ಒಪ್ಪು ಬೊಚ್ಚಂದು ಉಪ್ಪದ್ರ ಜನಕ್ಲಿ ಮಣ್ಣಾಗ ಕೆರ್ಪುಣ ಜನ ತರಗಡ್ಪುಣ ಆತ್ಮ ಒಪ್ಪು ಅಂಜಿನ ಸಂದರ್ಭ ದುಂಬುದಕ್ಕೆ ಮಾತ ಎಂಕಲ ಅಂಚಿನ ಘಟನೆ ಇತ್ತು ಮೊಳ್ಳಂಜಿ ತಾರಿ ಮರ ಇತ್ತು ಐಟು ಯಾಪಲ ಮಧ್ಯಾಹ್ನ ನೈಟ್ ರಾತ್ರಿ ಮತ್ತು ಜಾಸ್ತಿ ಒಂಜಿ ಮಧ್ಯಾಹ್ನ ಉಪ್ಪುಂಡು ಬಕ 12 ಗಂಟೆ ರಾತ್ರಿ ಅಂಚೆ ಮತ್ತು ನಡತ ಪೋಪುನಕ್ಲೆ ಮತ್ತು ಪೋಡಿ ಪದ ಜನ ಕೆರ್ತಂಡು ಉಸರಿಜ್ಜಂದ ಮಂತದ್ದು ದಾದ ಮಂತದ್ದು ಅಂಚೆ ನಡೆದ ಮುಕ್ಕಲು ದಾದ ಅಂತಂತೀರಿ ಒಂಜಿ ಸರ್ತಿ ಅಂಚನೆ ಒಂಜಿ ಅಂಜೆ ಹೋಗಿತ್ತು ಒಂಜಿ ಅಂಜೆ ಹೋಗಿ ಪುನಗ ತಾರಿದ್ದ ಮರಡ್ದು 12 ಗಂಟೆ ರಾತ್ರಿ ತಾರಿದ ಸೌಂಡಿಗೆ ಏನು ಬರ ಈ ಜನದಾನ ಮೆಲ್ಲಾಡಿಗೆ ಬುಂಡಿಗೆ ಆತು ಮೊಳಮಲ್ಲ ಬರ ಜತ್ತೊಂದು ಬರ್ನ ಸೌಂಡ್ ಉಂಡದು ಅಡಿಗೆ ಸೈಲೆಂಟ್ ಮೋಡ್ ಈ ಜನ ತಾರಿಡ್ದು ಅಲ್ಲಿಜ್ಜಿ ಈಗ ಪೋಡಿಗೆ ಆತಂಡು ಸೀದಾ ಬಳಿ ತಿಂದವು ಪಂಡ ನಮಕ್ ಪೋಡಿಗೆದ ಧೈರ್ಯಡು ನಮ್ಮ ಪೋಡಿಗೆದ ಅಂಚಿನ ಸಂದರ್ಭ ನಮಗೆ ಧೈರ್ಯ ಬಪ್ಪ ನಂಚಿನ ಒಂಜಿ ವಿಷಯ ಈ ಧೈರ್ಯದ ವಿಷಯ ಕೆಲವು ಸರ್ತಿ ನಮಗೆ ಪೋಡಿಪ ನಂಚಿನ ವಿಷಯ ಅಲ್ಲ ಅದ ಏನ ಅಂದ್ಬಿಡ್ತು ಈ ಭೂತದ ಮತ್ತು ಸೀನ್ ತೊಗೊಂಡು ಪುಣ ಮೂವಿ ಹಿಡಿದು ಸೀನ್ ತೊಗೊಂಡು ಪುಣ ಅಂಜನದೊಂದು ಕುಳ್ಳೆ ಬೆನಿ ಇಂಚೆ ಬಣ್ಣಗ ಅಂಬಿ ಹೊರನೆ ಕಬಡ್ಡಿ ಇಡ ಇವು ಒಂದು ಐಟು ಬತ್ತೊಂದು ಮೀನು 4 ಬತ್ತಲ್ಲ ಕಾಪು ಪಂಡ ಆ ಸ್ವರಕ್ಕೆ ಪೋಡಿ ಅಪ್ಪು ಅವೇ ಪೋಡಿಗೆದವಳು ಧೈರ್ಯದವಳು ಪೋಡಿಗೆ ಅದು ಪುಣಂಚಿನ ಹೊಸ್ತೆ ಈ ಪೂಕಿ ನಮ್ಮ ನಿಜವಾದ ಮಸ್ತ್ ಜನ ಏನು ತಮಾಷೆ ಮಾಡ್ತಾರೆ ಪುಪ್ಪಲೆ ಮರೆ ಪುಪ್ಪಲೆ ತಮಾಷೆ ಮಾಡ್ತಾರೆ ಪಂಡ ಒಂಜಿ ನಮಗೆ ಆನುಲೆ ಮುಖ್ಯವಾದವು ಎಂಚಿನ ಕೂತಂಡು ಅಂಜಿ ಮಸ್ತ್ ಸಮಾಧಾನಕರವೆಂಚಿನ ವಿಷಯ ಪಂಡ ಅವೇ ಅವೊಂಜಿ ಬುಡ್ನ ನಮಗೆ ಒಂಚೂರು ಸಮಾಧಾನ ಬಿಡಿ ಈಜಿನ ಅಡೆ ಕಟ್ಟದ ಬಾಕಿ ಅಪ್ಪ ಅದಾದ ಪಂಡ ನಮ್ಮ ಜೀವನ ಐಕ್ಯದಲ್ಲಿ ನಮ್ಮ ತೆಲಿಪೇರ ಗೆಲ್ಪಿರಿದಾರೆ ಒಂಜಿ ಬರ್ಪುಣಂಚಿನ ಪೋಪುಣಂಚಿನ ಅವು ಪೋಣನೆ ನಮಗೆ ನಮ್ಮ ಆಸ್ತಿವು ನಮ್ಮ ಮಂಜಿ ಮತ್ತು ಸರಿ ಉಂಡು ಅರ್ಥ ಪೋಜಿನ ಅಂದ್ರೆ ನಮ್ಮ ಬುಗ್ ಎತ್ತು ನೋಡು ನಮಗೆ ಒಂದು ದದನ ಅನಾರೋಗ್ಯ ತೊಂದರೆ ಉಂಟು ಬಂದು ಐಟು ಗೊತ್ತಾಪು ಬಟ್ ಅನಾರೋಗ್ಯ ತೊಂದರೆ ಜಿಲೇಬಿ ನಮ್ಮ ಒಂದು ಲೂಸ್ ಮೋಷನ್ ಅಂಚಿನ ಆಯ್ನ ಟೈಮ್ ಉಂಡು ಮತ್ತು
ಬಹಿನ್ ಬಿಟ್ಟಿರ ಬಲ್ಲಿ ದಾದ ಪಂಡ ಇತ್ತು ಬೇತಲ್ಲ ಹೋಗ್ನು ಒಂಜಿ ಘಟನೆಗೆ ನೆನಪಂಡು ದಾದ ಪಂಡ ಶಾಲೆ ಉಪ್ಪುನ ಎಂಕ್ಲ ಒಂಜಿ 4ನೇ ಮುಟ್ಟೆ ಉಪ್ಪುನಾಗ ಅವ್ರು ಒಂಜಿ ಹುಡುಗಿತ್ತೆ ಪಂಡ ಆಗಿದ ಅಲ್ಲಿ ನಾಚಿಗೆ ಕ್ಲಾಸ್ಗಳ ಬಾರಿ ಒಂಜಿ ಸೊರಟ್ಟು ಲೈನ್ ಬಿಡೊಂದಿತ್ತೆ ಒಂಜಿ ಸರ್ತಿ ಒಂಜಿ ದಿನ ಮಣಿ ಬಂದು ಬಿಡ್ದಂಚ ಜೋಕ್ಳು ಮತ್ತೆ ಆಯ್ತು ಎಂತನ ನೀನು ಇವತ್ತು ಸೈಲೆಂಟ್ ಒಂಜಿ ಮೇಲೆ ಟೀಚರ್ಲ ಬತ್ತಿಗೆ ಏನು ಲಾಸ್ಟ್ ಪೀರಿಯಡ್ ಮುಗಿದ ಎಂತಂದ ನೀನು ಇವತ್ತು ಬರಲಿಲ್ಲ ಎಂತ ಸೌಂಡ್ ಕೇಳಲಿಲ್ಲ ನೋಡು ನನ್ನ ಮೇಲೆ ಲಾಕದೊಂದು ಫುಲ್ಲು ನೀರು ಇರ್ತದೆ ಪ್ಯಾಂಟ್ ಫುಲ್ಲು ಚಂದ ಅದು ಮಂಜಲ್ದೊಂಡು ಬಗ್ಗ ಗೊತ್ತ ಬೇಗಡೋರ ಬುಡ್ಡರೆ ಟ್ರೈಮ್ ಅಂತೇಳ ಒಂದು ಹೋತುಂಡು ತಿರ್ತೆ ಒಂಜಿ ಈ ಪೂಕಿ ಬಂದು ಒಂಜಿ ನಮ್ಮ ನ್ಯಾಚುರಲ್ ಸೂಪರ್ ನ್ಯಾಚುರಲ್ ಇತ್ತಲ್ಲ ದಾಪಂಡ ಇಟ್ಟು ಪೋಡಿ ಪೇರ್ಲ ಅವತ್ತಂದೆ ಕೆಲವರಿಗೆ ಇಂದು ಬುಡ್ನ ನನ್ನ ಒಂಜಿ ನಾಚಿಕೆ ಹಾಪು ಪಂಡ ಎಂಚಿನ ಮನೆ ಪೊಣ್ಣಲು ತಿಳಿಬೀರಿ ಅಂಚನೆ ಕೆಲವು ಜಿಂಜ ಜನತನ ಉಂಟು ಮತ್ತವಲ್ಲ ಸಾಧಾರಣ ಎಂಚಲ್ನ ತತ್ತಿರ್ಬೋದು ಪುರ್ಕ ಪೋಂಡ ಬಗಾಯ್ತು ಒಂಜಿ ತೆಲಿಕೆನೆ ಬೇತೆ ಪಂಡ ಅಕ್ಲಾಕ್ಲೆ ಒಂದು ಒಂಜಿ ಘಟನೆ ನೆನಪನಿಗೆ ದತ್ತಪಂಡ ದಾದನ ಒಂಜಿ ಸಮ್ಮೇಳನದಲ್ಲಿ ಗಿತ್ತಿನ ಐಟ್ ಎಂಕ್ಲು ಸ್ಕೂಲ್ಡು ಅಂಚನಾಗ ಪೀಸ್ ಇರುಪುನಾಗ ಅದನ್ನ ಮಸ್ತ್ ಜೋಕ್ಲಿತ್ತೇರಿ ಎಂಕ್ಲು ಮಾತ ಪಾತ್ರ ಸೈಲೆಂಟ್ ಮೇಗುಂಡತ ಒರಿಯಾಗ ಎಂಜನ ಮೆಲ್ಲ ಬಿಡ್ದು ಪೋಂಡ ಕಥೌಂಡ್ಗೆ ಜೋಕ್ಲು ಮತ್ತೆ ಮೇನ ಜೀರೋ ಸ್ಟಾರ್ಟ್ ಮಂತೇರಿ ಬೇದದ ಅಂತೆ ತರದು ಬೂರ್ಲಕ ಮಂತೆ ದಪಂಡ ಮಂಜಿ ಬೇಗರಂದಾನು ಮಂಡೆಗೆ ನಾಚಿಗೆ ಫೀಲಿಂಗ್ ಆಡಿ ಅಂಚೆ ನಡೆದ ಬೇ ನನ್ನ ದಾದಲ್ಲ ಎನ್ನೋಡ್ಚಿ ಜೋಗಳು ತೆಲಿಪಿ ಹೊಡ್ಚಿಕೊಂಡು ಹುಷಾರಿ ಜನಲಕ ಮಂತಿ ನಡೆ ಅಡಿಗೆ ಎಂತ ಮತ್ತೆ ಬರ್ತೀರಿ ಹಾಗೆ ಹುಷಾರಿಜಿ ಬಂಡ ಅದು ಮುಗ್ಗಿ ಮನದನದ ಕಾಯಿ ಬಂತೆ ಅಂದ ಹುಷಾರಿಜ್ಜಿ ಅಂತ ಮಾರಿ ಕೆಡ್ಡಜ್ಜಿ ಅಂಚೆ ನಡೆದ ನಾನು ಅಂಚೆ ಅಂತೀನಿ ಕೆಲವರಿಗೆ ನಾಚಿಕೆ ಹಾಕೊಂಡು ನಮ್ಮಕ್ಕೆ ಮತ್ತು ಕೆಲವರಿಗೆ ಆನುಳಿಗೆ ಮುಖ್ಯ ಅದು ಪೊನ್ನುಳಿಗೆ ಹಿಡಿದಿಚ್ಚ ಯಾಪಂಡ ಪೊನ್ನೂರು ಬುಡುಪು ಜೇರಿ ಎದುರು ಬುಡುಪು ಜೇರಿ ಮೆಲ್ಲ ಅಂಚೆ ಬೋಪುಂಡು ಅವು ಗೊತ್ತಾಗ್ಚಿ ಕೆಲವು ಸೇರಿ ಅಂಚತ್ತು ಅವು ಕೆಲವು ಪೊಣ್ಣುಲು ಇಂಚ ಬ್ಯೂಟಿ ಪಾರ್ಲರ್ ಒಲ್ಲ ಕುಳ್ಳುದು ಸೀಟು ಮತ್ತು ಕುಳ್ಳುದು ಪುಣ ಗಾಡಿ ಬಿಡೋದು ಪುಣ ಮತ್ತು ಅವರ ಗಟ್ಟಿ ಪೋಯಿಂದ ನಾಗಲೇ ಒಂಜಿ ತರತ ವೇದನೆ ಪುಣ ಜನಕ್ಕೆ ಇಡೀ ದಿನ ಬೈ ಮಟ್ಟ ಶೇ ನೆಂಜಿ ಪೋಕಿ ಬನತ ಪೋಕಿ ಬಂಡು ಅಂಚಿನ ಫೀಲಿಂಗ್ ಬರ್ಬೋದು ಯಾಪಂಡ ಒಂಜಿ ಪೂಕಿ ಬಂದು ಅಂಚೆ ಆನುಗಳು ಇಡೀ ದಿನ ಬುರ್ಕು ಬಿಡೋದು ಬೇರೆದು ಅವನ ಆನುಲಿಗೆ ದಾಲ ಫೀಲಿಂಗ್ ಇಜ್ಜ ಚೆನ್ನರ ಬಲ್ಲಿ ಮಾತಿರ್ಲ ಬಿಡು ಮೃಗ ಪ್ರಾಣಿ ಪಕ್ಷಿ ಪೂರಳವೇನು ಬಿಡ್ಕೊಂಡು ಯಾಪಂಡ ಮುಖ್ಯವಾದ ಅಂಚಿನ ನಮ್ಮ ಕೋಡಿತ್ತಿನ ಅಂಚಿತ್ತಿನ ಒಂಜಿ ವಿಷಯ ಒಂದು ಸಾರಿ ಎಂಕ್ಲು ಬಸ್ ಇಟ್ಟು ಹೋಗಿ ಪುನಗ ಪಿರೋದ ಸೀಟು ಫುಲ್ ಪೊಣ್ಣುಲಿತ್ತೇರು ಒಂಜಿ 4 ಜನ ಯಾನ್ಲ ಬಕ ಒಂಜಿ 2-3 ಜನ ಆನೊಲಿತ್ತೇರು ಈ ಬಸ್ ಗಡ ಆಪುನದ ಇಂಚ ರೋಡ್ಡೆ ಬನ್ನ ತೋಡ್ಡೆ ಬೋಯ್ಲಾಗ ಆಪುನ ಅಂಚನಾಗ ಒಂಜಿ ಪುಣ್ಣಿತ್ತುಂಟು ಬ್ಯೂಟಿ ಪಾರ್ಲರ್ ಅಂತ ಪೋದು ಬಾರಿ ಶೋಕದ ಇಂಚ ಪೆಕ್ಕಲು ಎತ್ತಿ ತಿಟ್ಟಿನ ತಿಂಜಿ ಅಂತ ಉಂಟು ಮೊಳ್ಳ ಒಂಜಿ ಗುಂಡಿ ಬತ್ತನು ಗುಂಡಿ ಬಂದು ಒಂಜಿ ಮೊಳ್ಳ ಪುರ್ಕ ಸೌಂಡ್ ಏನಂತ ಮಾತೇರ ಹೆಂಗೆ ಗೊತ್ತಾನದು ಬುಡ್ನಿ ಮಾತೇರಲ್ಲ ಕೆಲವ್ರಿಗೆ ಗೊತ್ತಾನ ಕಾಯ್ತಲ್ಲ ಇತ್ತನ ಕ್ಲೇ ಮತ್ತು ಬಕುರ್ತಿ ಹಾಲ್ನೊಟ್ಟಿಗೆ ಫ್ರೆಂಡ್ ಇತ್ತಲ್ಲ ಅಲ್ಲ ಎಂತೆ ಅಂತಲ್ಲ ಅದು ಇದು ಹಾಂ ಹೆಂಗೆ ಅಂಜನ ಒರಿಗೆ ಪಂಡೆ ಏರು ಮಾರ ಪೂಕಿ ಬುಡ್ನಿ